ಆ ಒಂಜಿ ನಂಬರ್ ಹಿಡ್ದು ಒಂಜಿ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ ನಮ್ಮ ಮಗಕ್ಕೆ ಒಂಜಿ ಜಾಬ್ ಆಂಡಿಗೆ ಅಂಚ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಪಂಡದು ಪಂಡೇರಾರು. ಸೊ ಯಾನ್ ಆ ಒಂಜಿ ಕಮೆಂಟ್ಸ್ ನಾನು ಪಿನ್ ಮಲ್ದಿತ್ತಿನ ಒಂಜಿ ನಂಬರ್ ತೋ ಜನಕ್ಕೆ ಹೆಲ್ಪ್ ಆತಲು. ಸೊ ಯಾನ್ ಕೊಡ್ತಿನ ನಂಬರ್ ಹಿಡ್ದು ತೋ ಜನ ಆ ಟೆಕ್ನಿಕ್ ಯೂಸ್ ಮಂತೊಂದುಲ್ಲೇರು. ಅಂಚಕ್ಕೆ ಅವನೊಂದು ಸೈಸೆರ ತಿರುಜಿ ಆಡಲ್ಲ ಯಾಟಿಲ್ ಗೊನೆಡ್ ಉಂಟದು ಇತ್ತೆ ನನ್ನ ಯಾಟಿಲ್ ಗೊನೆಡ್ಲ ಫ್ಯಾನ್ ಪಾಡ್ಪೋಡು ಇಂಕ ಹಾಪುಜಿ ರೆಕಾರ್ಡ್ದಲ್ಲ ಸ್ಟಾರ್ಟಿಂಗ್ ಕಾಣೆ ನಿಕಲ ಪಾತೆನ ಕುಜಲ್ ಕುಡ್ದಿತ್ತೆ ಇತ್ಯಾಪುಜಪ್ಪ ಮಧ್ಯಾಹ್ನ ದವಿಡಿಸ್ತುಲಿ ಹಸ್ಬೆಂಡ್ ಒಂದು ಮಾರ್ಕೆಟ್ ಹಿಡ್ದು 1 ಬತ್ತೀರಿ ಅಂಜಲ್ 1 ಬತ್ತೀರಿ ಮಲ್ಲ ಅಂಜಲ್ ತುಲಿ ಇನ್ನಿತ ಸ್ಪೆಷಲ್ ಅಂಜಲ್ ಫ್ರೈ ಪಕ್ಕ ಬಾರಿ ಕಷ್ಟ. ಶಾರ್ಟ್ಸ್ ಬಕ್ಕ ಯೂಟ್ಯೂಬ್ ಗಂಡ ಒಂದು ಅಡ್ಡ ಹೆಂಗಲ್ಲ ಶಾರ್ಟ್ಸ್ ಗಂಡ ಸ್ಟ್ರೈಟ್ ಅಂಚಾನ ಒಂದೇ ಒಂದೇಟು ರಡ್ ಟೈಪ್ ಉಡ್ಲ ಮಂತೊಂದುಲೆ. ಹೇ ಗೈಸ್ ನಮಸ್ತೆ ಮಾತೆ ಎಂಚುಲ್ಲರು ಸೌಖ್ಯತಾ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇನಿ ಸಂಡೇ ಸೊ ಇನ್ನಿತ ಸಂಡೇ ಸ್ಪೆಷಲ್ ಒಂಜಿ ಅಂಜಲ್ ಫ್ರೈ ಬಕ್ಕ ಟೊಮೆಟೊ ಸಾರು ಮಲ್ಪುನ ಒಂಜಿ ಪ್ರೋಗ್ರಾಮ್ ಪಂಚವಾರ್ಷಿಕ ಯೋಜನೆ ಮಲ್ದ ಬಣ್ಣದು ದೇವಣ್ಣ ಕೋರಿ ಬರ್ಚಿ ಬಂಡೆ ಬೇರೆ ಹಿಂಗ ಕೋರಿ ತಿಂದು ಬೆಕ್ಕಾಸದು ಈಗಲೂ ಈ ವಾರ ತೂವೊಂದು ಇಪ್ಪರಿ ಅನ್ ಬೊಂಡಸ್ ಚಿಲ್ಲಿ ಬಕ್ಕ ನುಂಗೆಲ್ ಸಾರು ಬರ ಮಂತೊಂದುಲ್ಲ ಅಂಚೆ ಒಂಜಿ ಮೀನೇ ತಿಂಡಿ ಆಸೆ ಒಂದು ನಂಚೆ ಮೇರೆಡ ಪನೊಂದುಲ್ಲೆ ಅನ್ನಿತ್ತೆ ಒಂಜಿ ಅಂಜಲ್ ಒಂಜಿ 11 ಬಲ್ಲೆ ಪಣ್ಣದು ಅಂಚ ಅಂಜಲಾಂಡ ಎನ್ನ ಮಗೆಲ್ಲ ತಿಂಪಿ ಆಯ್ಕೆ ಜಾಸ್ತಿ ಮುಳ್ಳು ಪೆರಲಿ ಮೀನು ಬಕ್ಕೊಂಜಿ ಸ್ಮೆಲ್ ಪೆರಲಿ ಅಂಜಂಡ ಮಿಡ್ಲಿಡತ ಮುಳ್ಳುಪ್ಪುನು ಅಂಚ ಅಂಜಲ್ ಪುರ ತಿಂಪೆ ಮಲ್ಲಮ್ಮಗೆ ಅಂಚ ಇನ್ನೊಂಜಿ ಅಂಜಲ್ ಫ್ರೈ ಬಕ್ಕೊಂಜಿ ಟೊಮೆಟೊ ಸಾರು ಮುನ್ಪುನ ಟುಲ್ಲ ಅಂಚ ಓಕೆ ಫ್ರೆಂಡ್ಸ್ ಬಕ್ಕೊಂಜಿ ಇಂಚಿನ ಗೊತ್ತುನ ಮುರಣಿ ಯಾನೊಂಜಿ ವಿಡಿಯೋ ಮಲ್ದಿತ್ತ. ಸೊ ಐಕೊಂಜಿ ಮಸ್ತ್ ಪಂಡ ಮಸ್ತ್ ಪಾಸಿಟಿವ್ ಕಮೆಂಟ್ಸ್ ಬೈತನು ಬಾರಿ ಪಂಡ ಬಾರಿ ಖುಷಿ ಅನ್ನಿಕ್ಲ ಒಂಜಿ ಆ ಒಂಜಿ ಪಾಸಿಟಿವ್ ಕಮೆಂಟ್ಸ್ ತದ್ದು ಒಂಜಿ ನೆಗೆಟಿವ್ ಕಮೆಂಟ್ಸ್ ಬೈಚಿ ದಯಪಂಡ ಐಟಿ ಎದೋ ಜನಕ್ಕೆ ಯಾನ್ ಕೊಡ್ತಿನ ಒಂಜಿ ನಂಬರ್ ಎದೋ ಜನಕ್ಕೆ ಹೆಲ್ಪ್ ಆತಲು. ಸೊ ಯಾನ್ ಕೊಡ್ತಿನ ನಂಬರ್ ಹಿಡ್ದು ಎದೋ ಜನ ಆ ಟೆಕ್ನಿಕ್ ಯೂಸ್ ಮಂತೊಂದುಲ್ಲೇರು. ಅಂಚ ಮಸ್ತ್ ಜನತ ಪಾಸಿಟಿವ್ ಕಮೆಂಟ್ಸ್ ಬೈದನು ಅಂಚಿನ ಏರೆಗೆ ಏತ್ ರಿಸಲ್ಟ್ ಬೈದನು. ಫಸ್ಟ್ ಒಂಜಿ ಬತ್ತಿನ ಕಮೆಂಟ್ಸ್ ಯಾನ್ ಒಂಜಿ ಪಿನ್ ಮಲ್ದೆ ಬಕ್ಕಲ ಬರೋನ್ ಎತ್ತನು ದಯಪಂಡ ಪಿನ್ ಮನ್ಪೆರ ಒಂಜಿ ಕಮೆಂಟ್ ಮಾತ್ರ. ಸೊ ಯಾನು ಫಸ್ಟ್ ಅರ್ನ ಕಮೆಂಟ್ ಬರ್ತೇನೆ. ಸೊ ಆ ಒಂಜಿ ಕಮೆಂಟ್ ನಾನು ಪಿನ್ ಮಲ್ದೆ ತುಳಿ ಒಂಜಿ 319 ಟೆಕ್ನಿಕ್ಲ ಏನು ಬಂದು ಕೊಡ್ದಿತ್ತೇನು ಲೆಫ್ಟ್ ಹ್ಯಾಂಡೆಡ್ ರಿಸ್ಟ್ ದಪ್ಪ ಬರಡು ಅವು ಮಿರಾಕಲ್ ನಂಬರು. ಸೊ ಆ ಒಂಜಿ ನಂಬರ್ ಹಿಡ್ದು ಒಂಜಿ ಎನ್ನೊಂಜಿ ಸಬ್ಸ್ಕ್ರೈಬರ್ ನಮ್ಮ ಮಗಕ್ಕೆ ಒಂಜಿ ಜಾಬ್ ಆಂಡಿಗೆ ಅಂಚ ಮಸ್ತ್ ಥ್ಯಾಂಕ್ಸ್ ಇರೆಗ್ ಪಂಡದು ಪಂಡೇರಾರು. ಸೊ ಯಾನ್ ಆ ಒಂಜಿ ಕಮೆಂಟ್ಸ್ ನಾನು ಪಿನ್ ಮಲ್ದೆ ತುಳಿ ಐತ ನೆಕ್ಸ್ಟ್ ಬತ್ತಿನ ಕಮೆಂಟ್ ಕೂಡೊಂಜಿ ಅರೆಗ್ಲೊಂಜಿ ಯಾನ್ 369 ಟೆಕ್ನಿಕ್ ಕೊಡ್ದಿತ್ತ ಆ ಒಂಜಿ 369 ಟೆಕ್ನಿಕ್ ಯೂಸ್ ಮಂತದ್ದು ಅರೆಗೊಂಜಿ ಎನ್ನನೆ ಒಂಜಿ ಚಾನಲ್ ಡಿ ಪಾಡ್ದೆ ರಡ್ಡ ರೆಕ್ಕ ಜಾಗೆದವು ಒಂಜಿ ಪಾಡ್ದಿತ್ತೆ ಎನ್ನ ಈ ಚಾನಲ್ ಡಿ ಎನ್ನ ಪ್ರಾಪರ್ಟಿ ಚಾನಲ್ ಬೇತಂಡ ತಾಂಡ ಈ ಚಾನಲ್ ಡಿ ಅರ್ನಲ ಒಂಜಿ ಸೈಟ್ ದ ಪಾಡ್ದಿತ್ತೇನು ಐಕ್ ಎತೋ ಜನ ಬತ್ತದು ತೂದು ಪೋನಿತ್ತೇರಿಗೆ ಡೀಲ ಒಂದಿಜ್ಜಂಡಿಗೆ ಎನ್ನ ಒಂಜಿ 369 ಟೆಕ್ನಿಕ್ ಯೂಸ್ ಮಂತಿಬಕ್ಕ ಅರ್ನಲ ಒಂಜಿ ಆ ಒಂಜಿ ಸೈಟ್ ಡೀಲ್ ಆಂಡಿಗೆ ಮಸ್ತ್ ಖುಷಿ ಆಂಡಿಗೆ ಅರೆದು ರಿಸಲ್ಟ್ 35 ಡೇಸ್ ಬೈದನು ಯಾನ್ ಬಂದಿತ್ತೆ ಅನ್ ಕೊರ್ನಗನೆ 369 ಒಂದು ಟೆಕ್ನಿಕ್ ಉಂಡತ ಯೂಸ್ ಮಂತನಂಡ ಐತ ಮಿರಾಕಲ್ 21 ಡೇಸ್ ಬರೆಯೋದು ಕೊಡು ಅತ್ತನಂಡ 45 ಡೇಸ್ ದ ಉಲ್ಲ ಐತ ರಿಸಲ್ಟ್ ಬರ್ಕೊಳದು. ಸೊ ಅವ್ರು ಪಾಸಿಟಿವ್ ಥಿಂಕ್ ಮಂತದ್ದೇ ಐತ ಬಗ್ಗೆ ಒಂದು ಬರೆಯೊಂದು ಪೋತೀರು ಅರೆಗೆ ಎಂಚಿನ ಅರ್ನ ವಿಶ್ ಉಂಡವೇನು ಬರೆಯೊಂದು ಪೋತೀರು. ಸೊ ಅರೆಗ ಆರಾಮಡು ರಿಸಲ್ಟ್ ತಿಕ್ಕೊಂಡು ಅರೆಗೆ ರಿಸಲ್ಟ್ ದಿಕ್ಕದಿನ 35 ಡೇಸ್ ಅರೆಗೆ ರಿಸಲ್ಟ್ ದಿಕ್ಕದಿನು. ಸೊ ಆ ಕಮೆಂಟ್ಸ್ ಎಲ್ಲ ಎನ್ನ ಮುರಣಿದೊಂಜಿ ವಿಡಿಯೋ ಉಂಡು ತೂಲಿ ಅಂಚ ಬಕ್ಕ ಇಂಕ ಹೂವಿ ಮಸ್ತ್ ಖುಷಿ ಹಾಕೊಂಡು ಹೆಚ್ಚಿನಕ್ಲು 369 ಟೆಕ್ನಿಕ್ ಹಾಕ್ಲು ಯೂಸ್ ಮಂತದಕ್ಲೆ ಒಂದು ಅವನೊಂದು ಯೂಸ್ಫುಲ್ ಅವನು ಕೆಲದಕ್ಲೆ 555 ಟೆಕ್ನಿಕ್ ಮುರಣಿ ಅನ್ನೋ ಒಂಜಿ ಕಮ್ಯುನಿಟಿ ಪೋಸ್ಟೆಡ್ ಪಾಡ್ದಿತ್ತೆ 555 ಟೆಕ್ನಿಕ್ಲ ಮಸ್ತ್ ಯೂಸ್ಫುಲ್ ಒಂದು ಪಾಡ್ದಿತ್ತಿರೊಂದು ಕೆಲದಕ್ಲೆ 319. ಸೊ ಒರಿಯೊರಿ ಒಂಜೊಂಜಿ ನಂಬರ್ ಅಕ್ಲೆಗ್ ಅಟ್ರಾಕ್ಟ್ ಆದ್ ಆತೆ ಒಂಜಿ ಅಕ್ಲೆಗ್ ಒಂದು ಅವನುಂಡು ಕನೆಕ್ಟ್ ಅವನುಂಡು. ಸೊ ಒಂಜೊಂಜಿ ನಂಬರ್ ಆತೆ ಒಂಜಿ ಪವರ್ಫುಲ್ ಒಪ್ಪುಂಡು ಆತೆ ಒಂಜಿ ಮಿರಾಕಲ್ ಒಪ್ಪುಂಡು. ಯಾನ್ ಪಂಡ್ರೆ ಒಪ್ಪುನ ವಿಷಯದಾದ ಅನ್ಪನಗ ಯೂನಿವರ್ಸ್ದ ಬಗ್ಗೆ ನಿಕ್ಲು ಕಂಪ್ಲೀಟ್ ಆದ ಪಾಸಿಟಿವ್ ಆದ ಥಿಂಕ್ ಮಂತನ ಮಾತ್ರ ಈ ಒಂಜಿ ನಂಬರ್ ನಿಕ್ಲೆ ಒಂಜಿ ನಿಕ್ಲ ಲೈಫ್ ಉಡೊಂಜಿ ಮಿರಾಕಲ್ ಟೈಪ್ ಉಡೊಂಜಿ ನಡತು ಹೋಗ್ಕೊಂಡು ಯೂನಿವರ್ಸ್ ಬಗ್ಗೆ ಟ್ರಸ್ಟ್ ಇಜ್ಜಿನಾಂಡ ಬಿಲೀವ್ ಇಜ್ಜಿನಾಂಡ ನಿಕ್ಲೆಗ್ ಏತು ನಿಕುಲು ಪುಸ್ತಕದ ಬದನೆಕಾಯಿಲಕ ಬರೆಯಂದು ಪೋಂಡಲ್ಲ ನಿಕ್ಲೆ ರಿಸಲ್ಟ್ ಬರ್ಪುಜಿ ಕೆಲದಕ್ಲೆ ರಿಸಲ್ಟ್ ಬರ್ಪುಜಿ ಬಂದ್ಪೇರು
ಆಂಡ ಐತ ಬಗ್ಗೆ ಟ್ರಸ್ಟ್ ಮಂತ್ ಬರೆಯಲಿ ನೋಟ್ಸ್ ದಲಕ ಬರೆಯಜಿ ನಿಖಲ ಇಂಚಿನ ಡಿಸೈರ್ ನಿಖಲ ಇಂಚಿನ ವಿಷ್ ಉಂಡು ಅವೇನೊಂಜಿ ಪಾಸ್ಟ್ ಟೆನ್ಸ್ ದೇನು ಪ್ರೆಸೆಂಟ್ ಟೆನ್ಸ್ ಮಂತದ್ದು ಬರೆಯಂದಿ ಪೋಂಡ ಇಂಟ್ರೆಸ್ಟೆಡ್ ಬರೆಯೋಡು ಬರೆಯನಾಗಲ್ಲ ಅಯ್ಯೋ ಬರೆಯೋಡತ ಪಣ್ಣದು ಅನ್ಪುನತ್ ಇಂಟ್ರೆಸ್ಟೆಡ್ ನಿಕ್ಲಿಗೆ ಇಂಚಿನ ಡಿಸೈರ್ ಉಂಡು ಅವೇನೊಂಜಿ ಬರೆಯಂದು ಪೋಲಿ ಅವೇ ಟೈಪ್ ನಿಖಲ ಲೈಫ್ ಆವಂದಿ ಕೊಪ್ಪುನು ಒಂಥರ ಮಿರಾಕಲ್ ಟೈಪ್ ಅಸಾಧ್ಯ ಆಯ್ನೇನು ಸಾಧ್ಯ ಮಂತು ಕೊಪ್ಪುನಂಚಿನ ಈ ಒಂದು ಪವರ್ಫುಲ್ ಟೆಕ್ನಿಕ್. ಸೊ ಎಷ್ಟೋ ಜನಕ ಮಸ್ತ್ ಕಮೆಂಟ್ಸ್ ಬರ್ಪು ಡೈಲಿ ಪ್ರತಿ ಸಲ ಏರ್ನ ಲೈಫ್ ಮಿರಾಕಲ್ ಆತನು ಅವೇ ನಾನು ಕಮ್ಯುನಿಟಿ ಪೋಸ್ಟ್ ಪಾಡೋದಿಲ್ಲ ಅಂಚೆನೆ ಎಂಕ್ ಇನ್ಸ್ಟಾಗ್ರಾಮ್ ಅಲ್ಲ ಮಸ್ತ್ ಜನ ಎಂಕ್ ಮೆಸೇಜ್ ಬಂತು ಪನ್ನೊಂದಿಲ್ಲಿರು. ಸೊ ಯಾನ್ ಬಕ್ಕೊಂಜಿ ಯಾನ್ ಪನ್ಪುನು ಇನ್ಸ್ಟಾಗ್ರಾಮ್ ಅಲ್ಲ ನಿಕ್ಲ ಇಂಚಿನಾಡ ಒಂಜಿ ಕ್ವಶನ್ ಕೇಂದ್ರ ಎತ್ತನಾಡ ಫಾಲೋ ಮಂತದ ಎಂಕ್ ಕ್ವಶನ್ ಕೇಳಿ ಅಪ್ಪಗ ಎಂಕಲೊಂಜಿ ಖುಷಿ ಅಪ್ಪನ ಎನ್ನೊಂಜಿ ಫ್ಯಾನ್ ಒಂಜಿ ಬರ್ತದ ಫಾಲೋ ಮಂತದ ಎಂಕ್ ಕ್ವಶನ್ ಕೇಳೊಂದಿಲ್ಲ ತಂದು ದ್ಯಾಗ್ ಪನ್ಪಿನಿಂದ ಪನ್ನ ತುಲೆ ಲಾ ಆಫ್ ಅಟ್ರಾಕ್ಷನ್ ಯೂನಿವರ್ಸ್ ಬಗ್ಗೆ ಎಷ್ಟೋ ಜನಕ್ಕೆ ನಾಲೆಜ್ ಇಜ್ಜಾಂಡು ಐತ ಬಗ್ಗೆ ಯಾರು ನಾಲೆಜ್ ಕೊಡೋದಿಲ್ಲ ಐತ ಬಗ್ಗೆ ನಿಕ್ಲ ಐಟು ಉಪಯೋಗ ಮಂತೊಂದಿಲ್ಲ. ಸೊ ಯಾನ್ ಫ್ರೀ ಆಫ್ ಕಾಸ್ಟ್ ನಿಕ್ಲಿಗೆ ಪಂದು ಕೊಡ್ನಾಗ ನಿಕುಲ್ಲ ಒಂಜಿ ಏನೊಂಜಿ ಫಾಲೋ ಮಂತದ ಐಟ್ ಇನ್ಸ್ಟಾಗ್ರಾಮ್ ಒಂಜಿ ಕ್ವಶನ್ ಕೇಳಿ ಯಾನ ಅಪ್ಪಗ ಯಾನೊಂಜಿ ಖುಷಿಟಿ ಒಂಜಿ ನಿಕ್ಲಿಗೆ ಪಂದು ಕೊರ್ಪೆ ಅಂಚೆನೆ ಬೊಕ ಎಷ್ಟೋ ಜನ ಎನ್ನ ಯೂಟ್ಯೂಬ್ ಚಾನಲ್ ಎಷ್ಟೋ ಜನಕ್ಕೆ ಉಪಯೋಗ ಆವೊಂದುಂಡು ಆ ಒಂಜಿ ನಂಬರ್ಸ್. ಸೊ ಸಬ್ಸ್ಕ್ರೈಬ್ ಮನ್ಪನೆ ತುಂಗೊಂದುಲ್ಲೇರು ಏರ್ ಮಾತ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಂತ್ ಸೇರ್ತದೆ ಅಕ್ಕಲಂಗಿ ಸಬ್ಸ್ಕ್ರೈಬ್ ಮಂತ್ ತುಲೆ ನಿಕ್ಲೆದ ಕಾಸು ಹೋಗುದಿ ಸಬ್ಸ್ಕ್ರೈಬ್ ಮಂತಿನಿಟ್ಟು ನಿಕ್ಲೆಗ್ ಏನಾಡ್ತು ತುಲೆ ಎಷ್ಟೋ ಜನಕ್ಕೆ ಎಷ್ಟೋ ಉಪಯೋಗ ಉಂಡು ಅಂಚೆನೆ ನಿಕುಲ್ಲ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪಂದೆ ತೂಂದುಲ್ಲ ತುಲ್ಲ ಬೆನಿಫಿಟ್ ತೆತ್ತೊಂದುಲ್ಲ ಅಕ್ಕಲಂಗಿ ಸಬ್ಸ್ಕ್ರೈಬ್ ಮಂತ್ ತುಲೆ ಅಪ್ಪಗ ಎಂಕ್ಲೊಂಜಿ ಖುಷಿ ಅಪ್ಪನ ಎನ್ನೊಂಜಿ ಫ್ಯಾನ್ಸ್ ಅಕ್ಕಲೊಂಜಿ ಸಬ್ಸ್ಕ್ರೈಬ್ ಮಂತ್ ತೂಂದುಲ್ಲ ತಂದು ಅಂಚ ಒಂಜಿ ಸಬ್ಸ್ಕ್ರೈಬ್ ಮಂತ್ ತುಲೆ ದ್ಯಾಗ್ ಈ ವಿಷಯ ಪನ್ನಿಂದ ಪನ್ನಗ ಎಂಕ್ಲಿಗ್ ಇಂತಲ ವೈಟ್ ಸ್ಟುಡಿಯೋ ಅನಾಲಿಸ್ಟಿಕ್ ಒಂದು ಒಪ್ಕೊಂಡು. ಸೊ ಐಟ್ ಎಷ್ಟೋ ಜನ ಒಂದು ಸಬ್ಸ್ಕ್ರೈಬ್ ಮನ್ಪನೆ ತಗೊಂದುಲ್ಲೇರು ನಿಕ್ಲಿಗೆ ತೋಜದ್ ಬರ್ಪು ಗೊತ್ತಾಂಡ. ಸೊ ಎಷ್ಟೋ ಜನ ಸಬ್ಸ್ಕ್ರೈಬ್ ಮನ್ಪನೆ ತಗೊಂದುಲ್ಲೇರು ಅಂಚಾದ ಸಬ್ಸ್ಕ್ರೈಬ್ ಮನ್ಪನೆ ತಗೊಂಡಿತ್ತಿನಕ್ಲು ಸಬ್ಸ್ಕ್ರೈಬ್ ಮಂತುಲೆ ಅಪ್ಪಗ ಎಂಕ್ಲ ಖುಷಿ ಅಪ್ಪನು ಯಾನ ನಿಕ್ಲಿಗೆ ಡೈಲಿ ಒಂಜೊಂಜಿ ನಂಬರ್ಸ್ ಮಿರಾಕಲ್ ನಂಬರ್ಸ್ ಯಾನ್ ಪನ್ನೊಂದು ಕೋಪೆನು ಅಪ್ಪಗ ಎಂಕ್ಲ ಒಂಜಿ ಇಂಟ್ರೆಸ್ಟ್ ಬರ್ಪುನು ಸಬ್ಸ್ಕ್ರೈಬ್ ಜಾಸ್ತಿ ಅನ್ನಕ್ಕೆ ಎಂಕ್ಲ ಒಂಜಿ ಇಂಟ್ರೆಸ್ಟ್ ಬರ್ಪುನು ಎನ್ನೊಂಜಿ ಒಂದೆಟ್ಟು ನಿಕ್ಲಿಗ್ಲ ಒಂಜಿ ಜಾಸ್ತಿ ಹೆಲ್ಪ್ ಆಪುಂಡ ತಪಣದ ಎಂಕ್ಲ ಒಂಜಿ ಖುಷಿ ಆಪುನ ಅಂಚ. ಸುಬ್ಬಕ್ಕ ತುಲೆ ಎನ್ನೊಂಜಿ ಡಿಸ್ಪ್ಲೇಡ್ ಎನ್ನ ಇನ್ಸ್ಟಾಗ್ರಾಮ್ ಐಡಿ ಪಾಡ್ದುಪ್ಪೆ ತುಲೆ ನೆಟ್ಟೆ ಬರ್ತದೆ ನಿಕ್ಲೆ ಇಂಚಿನಾಗ ಕ್ವಶನ್ ಕೇಳಲೆ ಯಾನ್ ಖಂಡಿತವಾಗಲೇ ಯಾನ್ ನಿಕ್ಲೆ ರಿಪ್ಲೈ ಮನ್ಪೆ ಎಷ್ಟೋ ಜನಕ್ಕೆ ಯಾನ್ ರಿಪ್ಲೈ ಮಲ್ತೆ ಯಾನ್ ಒರಿಯನ್ನ ಕ್ವಶನ್ಗೆ ಯಾನ್ ರಿಪ್ಲೈ ಮನ್ಪಂದೆ ಕೂಡಲು ಜನ ಪ್ರತಿ ಒರಿಯನ್ನ ಈಚ್ ಅಂಡ್ ಎವ್ರಿ ಮೆಸೇಜ್ಗೆ ಯಾನು ಇನ್ಸ್ಟಾಗ್ರಾಮ್ಗೆ ಯಾನು ರಿಪ್ಲೈ ಮನ್ಪೇನೆ ಕೆಲದಕ್ಲ ಮಸ್ತ್ ಪುಣು ಈತುದ್ದಪ್ಪು ಕ್ವಶನ್ ಅವು ಎಂತ ಕಮೆಂಟ್ಸ್ ಪಾಡ್ರೆ ಹಾಕಿದೆ. ಸೊ ನಿಕ್ಲ ಮನಮಲ್ಲ ಕ್ವಶನ್ ಇತ್ತು ನಾನು ಇನ್ಸ್ಟಾಗ್ರಾಮ್ ಬರ್ತದೆ ಕ್ವಶನ್ ಕೇಳಿ ಆವತ್ತಾ. ಸೊ ಹಿಂಗೆ ಮಸ್ತ್ ಖುಷಿ ಅಣ್ಣ ಎಷ್ಟೋ ಜನ ಒಂಜಿ ಪಾಸಿಟಿವ್ ಕಮೆಂಟ್ಸ್ ರೀಡ್ ಮಂತದ್ದು ಮಸ್ತ್ ತೂಲೆ ನಿಕುಲು ಏರ್ಪುರ ಮುರಣಿದ ವಿಡಿಯೋ ತೂತು ಜರ ಒಂಜಿ ತೂಲೆ ಬಕ್ಕ ಒಂಜಿ 8 ಬೈದಿನ ಕಮೆಂಟ್ಸ್ ತೂಲೆ ಫುಲ್ಲು A to Z ಪಾಸಿಟಿವ್ ಕಮೆಂಟ್ಸ್ ಇಂಕು ಬಾರಿ ಪಂಡ ಬಾರಿ ಖುಷಿ ಅಂಡು ಪಂಡ ಐಟ್ 50% ಜನಕ್ಲಿಗೆ ಐಟ್ ಆ ಒಂಜಿ ಯೂನಿವರ್ಸ್ ಒಂಜಿ ನಂಬರ್ ಹೆಲ್ಪ್ ಆತನ್ಗೆ. ಸೊ ಅಕ್ಕಲ ವಿಷಯನು ಖುಷಿತ ವಿಷಯನು ಶೇರ್ ಮಂತಂದಲ್ಲಿ ಆ ಒಂಜಿ ಕಮೆಂಟ್ಸ್ ತೂಲೆ ರೀಡ್ ಮಂತಂದಲ್ಲಿ ಒಂದೊಂಜಿ ಬ್ಯೂಟಿಫುಲ್ ಆಯ್ನ ಒಂಜಿ ನಿಕ್ಲಿಗೆ ತಿಕ್ಕದಿನ ಒಂಜಿ ಗಿಫ್ಟ್ ತುಲೆ ಯೂನಿವರ್ಸ್ ಹಿಡ್ದು. ಸೊ ಒಂದು ಯಾನ ಒಂಜಿ ಮಸ್ತ್ ಹ್ಯಾಪಿ ಫೀಲ್ ಮಾಡ್ಬೋದು ಈ ಒಂಜಿ ನಾಲೆಜ್ ಕಲ್ಪಾಯರ ಪಂಡದು ಎನ್ನಲ್ಲ ಒಂಜಿ ಕಡಪುರ್ದುಪ್ಪು ನಿಕ್ಲಿಗೆ ಈ ಒಂಜಿ ನಾಲೆಜ್ ದ ಬಗ್ಗೆ ಸ್ಪ್ರೆಡ್ ಮಾಡ್ತಾರೆ ನೆತ್ತ ಬಗ್ಗೆ ಪಾಸಿಟಿವ್ ಆದ ಥಿಂಕ್ ಮಾಡ್ತಾರೆ ಪೂರ ಬೊಕ್ಕ ಒಂಜಿ ಯಾನ್ ಮುರಣಿ ಒಂಜಿ ಬಾಟ್ಲದ ಒಂಜಿ ಪಂದು ಕೊರಿಯತ ಅವು ಜಸ್ಟ್ ಯಾನ್ ಟೆಸ್ಟ್ ಮಂತಿನ ದ್ಯಾಗಂದು ಪನ್ನಗ ನಿಕುಲಿತ್ತೆ ಎನ್ನ ಕೈಟ್ ಎಂಚಿನ ತುಪ್ಪರ ಅವೇ ನಿಕ್ಲ ಮೈಂಡ್ ಬರ್ತೀನಿ ಗೊತ್ತಾಂಡ ಆ ಮೈಂಡ್ ಬತ್ತನ ನಿಕುಲು ವಿದಿನ್ 24 hours ನಿಕ್ಲಿಗೆ ಒಂದು ಓಲಾಡಲು ಒಂಜಿ ತೂಯರೆ ತಿಕ್ಕೊಂಡು ಪಂದಿತ್ತೇನು ಅವು ದ್ಯಾಗಂದು ಪನ್ನಗ ಟೆಸ್ಟ್ ಮನ್ಕೊಂಡು ಪನ್ನಗ ಇತ್ತೆ ನಿಕ್ಲು ಇದು ಒಂಜಿ ಓಣಲು ಒಂಜಿ ವಿಷಯ ಒಂಜಿ ಆ ಒಂದಿನ ವಿಷಯ ಆವೋಡು ನಿಕ್ಲಿಗೆ ಒಂಜಿ ಎಂಚಿನಾಡಲು ಒಂಜಿ ಡ್ರೀಮ್ ಉಪ್ಪುಂಡು ಅವು ನಿಕ್ಲಿಗೆ ಹಕೀಕತ್ಗೆ ರಿಯಾಲಿಟಿಗೆ ಬರೋಡು. ಸೊ ಅವೇನು ಡ್ರೀಮ್ ಅದೇನು ರಿಯಾಲಿಟಿಗೆ ಕನ್ನಯರಿಗೋಸ್ಕರ ಅಪ್ಪಗ ಡ್ರೀಮ್ ಇತ್ತಿನ ರಿಯಾಲಿಟಿಗೆ ಪಾಸಿಟಿವ್ ಥಿಂಕ್ ಮಾಡ್ಬಾರದ ಅಪ್ಪಗ ನಿಕ್ಲಿಗೆ ಆ ಒಂದು ಬುಕ್ಕುಂಡು. ಸೊ ಅದಕ್ಕೋಸ್ಕರ ಏನು ಉದಾಹರಣೆ ಟೈಪ್ ನಿಕ್ಲಿಗೆ ಅವನಿಗೆ ಟೆಸ್ಟ್ ಮಾಡ್ತೀನಿ ಹೆಚ್ಚಿನ ಪಾಸ್ ಆಗ್ತದೆ ಮಸ್ತ್ ಜನಕ್ಕೆ ತೂಯರ ತಿಕ್ಕದನ್ಗೆ ಅವು ಬಕ್ಕ ಯಾನ್ ಮುರಣಿ ಸಿಂಪಲ್ ಮೆಥಡ್ ಕೊಡ್ದಿತ್ತೇನ ಅವನಿಗೆ ಗ್ಲಾಸದ ಜಾರದ ಮಸ್ತ್ ಜನಕ್ಕೆ ತೂಯರ ತಿಕ್ಕದನ್ಗೆ ಅಂಚ ವಿದಿನ್ 24 hours ತೂಯರ ತಿಕ್ಕೊಡು ಪಂದಿತ್ತೇನು ಎಲ್ಲ ಮಸ್ತ್ ಟಫೆಸ್ಟ್ ಫ್ರೈಡೇ ಕನೊಂದುಲ್ಲೇನು ವಾರೋಡು ಒಂಜಿ ದಿನ ಮ್ಯಾನಿಫೆಸ್ಟೇಷನ್ ಒಂಜಿ ಒಂದು ದೀಪ್ಯಾನು ಅಪ್ಪಗ ಐಟ್ ಕಂಪ್ಲೀಟ್ ಕುಲ್ಲುದೆ ಒಂಜಿ ದಿನ ಮ್ಯಾನಿಫೆಸ್ಟೇಷನ್ ಲಾ ಆಫ್ ಅಟ್ರಾಕ್ಷನ್ ಸ್ವಿಚ್ ಕೋಡು ಏಂಜಲ್ ನಂಬರ್ಸ್ ಬೇಲೀಫ್ಗ ವಾಸ್ತು ಟಿಪ್ಸ್ ಪೂರ ಪಂದು ಕೊರ್ಪೇನು ಫ್ರೈಡೇದ ದಿನ ಮಾತ್ರ ನನ್ನ ಮ್ಯಾನಿಫೆಸ್ಟೇಷನ್ ಪಂಪಿನ ಒಂಜಿ ದಿನ ದಿಪ್ಪೇನು ಐಟ್ ನಿಕ್ಲು ಇಂಚಿನಲ್ಲ ಕ್ವಶನ್ ಅವು ಪೂರ ನಿಕ್ಲಿಕ್ಕೆ ಏನುಲಿ ಬಾಕಿದ ದಿನ ಡೈಲಿ ರುಟೀನ್ ಬ್ಲಾಗ್ ಉಪ್ಪುನು ಯಾನ್ ಇಲ್ಲಡಿ ಇಂಚಿನ ಪ್ರಮಾಣ ಅವು ದೇಪಣ್ಣ ಪ್ರತಿದಿನ ಮ್ಯಾನಿಫೆಸ್ಟೇಷನ್ ಪಂಡ ಹೆಚ್ಚಿನ ಕ್ಲಿಗ್ ಬ್ಲಾಗ್ ತೂಯರ ಆಶೆ ಉಪ್ಪುಂಡು
ಅಂಚೆ ಡೈಲಿ ಪಂಡಾಕ್ಲೆ ಬೋರ್ ಹಾಕೊಂಡು ಸೊ ಏಕ್ ಒಂಜಿ ದಿನ ಮಾತ್ರ ಯಾನು ಒಂಜಿ ಮ್ಯಾನಿಫೆಸ್ಟೇಷನ್ ಬಗ್ಗೆ ಪಂಡ್ರೆ ಒಂಜಿ ಮೀಸಲು ದಿಕ್ಕು ಓಕೆ. ಸೊ ಎತೋ ಜನಕ್ಕೆ ಮಸ್ತ್ ಜನಕ್ಕೆ ಎನ್ನಾಡ್ದು ಹೆಲ್ಪ್ ಆತನ್ಗೆ ಒಂಜಿ ನಂಬರ್ಡ್ ಹೆಚ್ಚಿನಕ್ಲಿಗೆ ಕಾರ್ ದಿತ್ತೊಂಡು ಆಸೆತ್ತಿಗೆ ಕಾರ್ ತಿಕ್ಕದಂಗೆ ಲೋನ್ ಸ್ಯಾಂಕ್ಷನ್ ಆವಂದಿನಕ್ಲಿಗೆ ಲೋನ್ ಆತನ್ಗೆ ನಂಬರ್ಸ್ ಬೊಕ್ಕ ಸೈಟ್ ಡೀಲ್ ಆವಂದಿನಕ್ಲಿ ಸೈಟ್ ಡೀಲ್ ಆಂಡ್ಗೆ ಬೊಕ್ಕ ಬೊಕ್ಕೊರ್ತಿ ಎಂಕ್ ಕಮೆಂಟ್ಸ್ ಪಾಡ್ದಿತ್ತಿರು ಆರೆಗ್ ಮೊಬೈಲ್ ಆಶೆ ತಿಂಗೆ ಯಾರನ್ನ ಮೊಬೈಲ್ ಬತ್ತಿ ಬಕ್ಕನೆ ಯಾರು ಒಂಜಿ ಕಮೆಂಟ್ಸ್ ಪಾಡೋನು ನಿಂತಿನ್ಗೆ ಯಾರನ್ನೆಲ್ಲ ಒಂಜಿ ವಿಶ್ ಫುಲ್ಫಿಲ್ ಅವನೊಂದಿಗೆ ಆರು ಹೊಸತ್ ಮೊಬೈಲ್ ಇತ್ತು ಅರ್ನನ ಒಂಜಿ ಮೊಬೈಲ್ ಕಮೆಂಟ್ಸ್ ಪಾಡ್ದಿರು ಅಂಚ ಇದು ಜನತ ಸಕ್ಸಸ್ ಸ್ಟೋರಿಯನ್ನು ಕಮ್ಯುನಿಟಿ ಪೋಸ್ಟ್ ಎಲ್ಲ ಪಾಡೋದಿಲ್ಲ ಅಂಚನೆ ನನ್ನ ಕಮೆಂಟ್ಸ್ ಎಲ್ಲ ಪಿನ್ ಮಂತೊಂದಿಲ್ಲ ಅಂಚ ಓಕೆ ಏರ್ ಪೂರ ನಾನು ಇನ್ಸ್ಟಾಗ್ರಾಮ್ ಫಾಲೋ ಮಂತ್ ಜರ್ಪಲಿ ಒಂಜಿ ಫಾಲೋ ಮಂತದ್ದು ನಿಕ್ಲು ಒಂಜಿ ಕ್ವಶನ್ ನಿಂಕ ಕೇಳಿ ಅಪ್ಪಗೆ ಎಂಕ್ಲು ಒಂಜಿ ಖುಷಿ ಆಪುಂಡು ಅಂಚ ಓಕೆ. ನನ್ನ ಈ ತಿಂಗಳು ಒಂಜಿ ಪುಣ್ಣಮೆ ಬರೋದುಂಡು ಪುಣ್ಣಮೆಗೆ ಒಂಜಿ ಮಿರಾಕಲ್ ಆಪುನ ಅಂಚಿನ ಒಂಜಿ ವಿಷಯ ಪಂದು ಗೊಪ್ಪೆ ಆ ಒಂಜಿ ಬೇಲಿ ಫುಡ್ ಆಪುನ ಅಂಚಿನ ಒಂಜಿ ಚಮತ್ಕಾರ ಅವಿನ ಪಂದು ಗೊಪ್ಪೆನ ಐಟು 100% ರಿಸಲ್ಟ್ ಬರ್ಪುನು ಎನ್ನೊಂಜಿ ಲೋನ್ ಪಾಸ್ ಆಯ್ರೆ ನಾವು ಒಂಜಿ ಟೆಕ್ನಿಕ್ ಯೂಸ್ ಮಂತದಿತ್ತೆ ಸೊ ನಿಕ್ಲಿಗ್ಲೆ ನಾವು ಪಂದು ಕೊರೊಂದುಲ್ಲೆ ಎಲ್ಲ ಫ್ರೈಡೆ ಮುಟ್ಟ ನಿಕ್ಲು ಎಕ್ಸೈಟ್ ಅದು ಕಾತೊಂದಿಪ್ಪುಲೆ ಓಕೆ. ಸೊ ಇನಿ ನಾನು ಎನ್ನೊಂಜಿ ಸಂಡೇದ ಇಲ್ಲಡು ಪೂರ ಅವು ಪೂರ ಬೇಲೆ ತುಲೆ ಹಸ್ಬೆಂಡ್ ಒಂದು ಮಾರ್ಕೆಟ್ ಹಿಡಿದು 1 ಬತ್ತೀರಿ ಅಂಜಲ್ 10 ಬತ್ತೀರಿ ಮೊದಲು ಅಂಜಲ್ ತುಲಿ ಇನ್ನಿತ ಸ್ಪೆಷಲ್ ಅಂಜಲ್ ಫ್ರೈ ಬಕ್ಕ ಟೊಮೆಟೊ ಸಾರು ಮಂತೊಂದುಲ್ಲೆ ಅಂಚ ಐತೆ ಒಂಜಿ ಎನ್ನ ಈ ಒಂಜಿ ಉಂದೆ ತೊಂಡತ ರೆಸಿಪಿ ಉಂಡತ ಪಂಡ ಮೀನ್ ಫ್ರೈ ಉಂಡತ ಅವು ಏನು ಶಾರ್ಟ್ಸ್ ಇಡ್ಲ ಬರ್ಪುಂಡು ಒಂಜಿ ಎಕ್ಸ್ಟ್ರಾ ಒಂಜಿ ಫ್ಲೇವರ್ ಪಾಡ್ದು ಮಂತೊಂದುಲ್ಲೆ ನಾನು ಫ್ರೈ ಅಂಚ ಬರ್ತುಂಡು ನೆಕ್ಕೊಂಜಿ ಅನ್ನ ಸ್ಪೆಷಲ್ ಒಂಜಿ ಎಕ್ಸ್ಟ್ರಾ ಒಂಜಿ ಫ್ಲೇವರ್ ಪಾಡ್ದೇನು ಅವು ದಾದ ಪಂಡದ ನಿಕ್ಲು ಶಾರ್ಟ್ಸ್ದ ವೀಡಿಯೋ ಇಡ್ತುಲ್ಲೆ ಭಾರಿ ಶೋಕ್ ಹಾಕೊಂಡು ಇಂಚ ಫ್ರೈ ಮಂತುನ ಮಸಾಲೆ ಪೌಡರ್ ಭಾರಿ ಪರಿಮಳ ಬರ್ತೀನಿ ತುಲೆ ಮಸಾಲೆ ಅವರೆಂಕ ದೀಯನು ಬೇಸಕ್ ಪೂರ ಪಾಡ್ದೇನು ಭಾರಿ ಶೋಕ್ ಹಾಕೊಂಡು ಫ್ಲೇವರ್ ಬಕಲ ಒಂದು ಬಾರದಿ ರೇಟು ರೋಲ್ ಮಂತದು ಒಂಜಿ ತೊಂದುರುಡು ಪೂರ ಪಾಡ್ದು ಹೆಂಕಲ ಆ ಸ್ಟೈಲ್ಡ್ ಮಂತುನಾಂಡ ಹಳ್ಳಿಲ ಪೂರ ಅಂಚೆನೆ ಮಂತುರು ಬಾರದಿ ರೇಟ್ ಪೂರ ಒಂದು ಮಂತದ ಅವು ಭಾರಿ ಶೋಕ್ ಹಾಕೊಂಡು ಬಾರದಿರೆ ಕೋಡೆ ನಾಡೊಂದು ಕೋಪಿ ನಮ್ಮ ಕಿತ್ತಿನೆಟ್ಟಿ ಸುತ್ತರಿಸಿದ ಇತ್ತೆ ಬಕ್ಕ ಈತು ಉಂಡು ನನ್ನ 2 4 5 ಪೀಸ್ ಉಂಡು ಒಂದೇನು ರಾತ್ರಿ ದೀಕ ಬಣ್ಣದು ದಯಪಂಡ ಎನ್ನ ಹಸ್ಬೆಂಡ್ ಕಡಪುಡು ದಿನತ ಅರೆಗ ಪಣ್ಣ 6 ಪಾಪ ಓಲ್ಲ ಬಾರ್ಗೇನ್ ಮನ್ಪುಜಿ ಅಪ್ಪ ಪನ್ನ ರೇಟ್ 11 ರೂಪಾಯಿ ಅಂಡ ರೇಟ್ ಅಂತ ಕಂಡಬಟ್ಟೆ ಕಾಸ್ಟ್ಲಿ ಅಂಡು ಐಕಾರ್ ಬಂದ್ಬಿನಿ ಏಪಲ ಚಿಕನ್ ಮಟನ್ ತಿಂಪಿನಿ ಅಂತ ಮಲ್ಲೆಜಿ ಕಾಸ್ಟ್ಲಿ ಅಂಡಲ್ಲ ಮಲ್ಲೆಜಿ ಒಂದೇನು ಅನ್ಪುಗ ಪಣ್ಣದ ಬಂಡೇರು ಅಂಚ ಅಂಡ ಆಂಜೋಲಿಗೆ ಬಾರ್ಗೇನ್ ಪೂರ ಮನ್ಪೇರ ಬರ್ಪುಜಿ ಐಡ್ದ ಕಾರ ಬಂದ್ಪಿರಿ ಅನ್ಕೊಂಡೆ ಕಾಸ್ಟ್ಲಿ ಹಣ್ಣೊಂದು ಈ ಬೈದೋಡೊಂದು ಬಂಡೇರು ಅಂಚ ಓಕೆ ಇತ್ತೇವೆ ನೀ ಮಧ್ಯಾಹ್ನ 4 ಫ್ರೈ ತಿನ್ಪುನು ಬೊಕ ಐನು ದೀಯನು ఒక 5 ತೊಟ್ಟಿಗೆ ಒಂಜಿ ಟೊಮೆಟೊ ಸಾರ್ಲ ಉಂಡತ ಟೊಮೆಟೊ ಸಾರ್ಲ ಸೂಪರ್ ಆಪುನು ಕಾಂಬಿನೇಷನ್ ಒಂದು ಅರ್ಧ ಗಂಟೆ ದೀಕ ಶೆಕೆ ಅವನೊಂದು ಸೈಸೆರ ತಿರುಜಿ ಆಡಲ್ಲ ಒಂಜಿ ಅಟಿಲ್ ಗೊನೆಡ್ ಉಂಟದು ಇತ್ತೆ ನಲ್ಲೊಂಜಿ ಅಟಿಲ್ ಗೊನೆಡ್ಲ ಫ್ಯಾನ್ ಪಾಡ್ಪೋಡಿ ಕಾಪುಜಿ ರೆಕಾರ್ಡ್ದಲ್ಲ ಸ್ಟಾರ್ಟಿಂಗ್ ಕಾಣೆನಿಕೆಲ್ಲ ಪಾತೆನ ಕುಜಲ್ ಕುಡ್ದಿತ್ತೆ ಇತ್ತೆ ಆಪುಜಪ್ಪ ಮಧ್ಯಾಹ್ನ ನನಗೆ ದವೆಟ್ ಉಂತೆರ ಆಪುಜಿ ಇತ್ತೆ ತೂಲೆ ಮಸಾಲ ಪರವರೆಂಕ ಅದಾಕ ಮೀನುದ ಇತ್ತೆ ನನ್ನ ಟೊಮೆಟೊ ಸಾರಿಗೆ ಪ್ರಿಪರೇಷನ್ ಮಂತೊಂದುಲ್ಲೆ ಮಂಚ ಉಂಗಂಜಿ ಬೆಳ್ಳುಳ್ಳಿ ದಂಜಿ ಚೋಲಿಗೆ ತಂದಿಲ್ಲ ಉಂಗೆ ಹಣ್ಣು ಮಾರ ಐತಾರ ಕಾಣೆ ಹಿಡಿದು ಬಯ್ಯ ಮುಟ್ಟ ನಾವು ನಮಗೆ ಬಯ್ಯ ಒಂಜಿ ಆಂಡ ಒಂಜಿ ಕ್ಯಾಮರಾಮ್ಯಾನ್ ಸೋನು ಎಂಚ ಐಡಿಯಲ್ ಪೋಯ ಬಯ್ಯ ಆಂಡ ಬಯ್ಯ ಒಂಜಿ ಐಡಿಯಲ್ ಪೋಕ ಬಣ್ಣది ನೀ ರಶ್ ಲೊಪ್ಪು ಬಕ್ರು ಶೆಕೆದು ಖುಷಿ ಆಪುನ ಐಸ್ ಕ್ರೀಮ್ ತಿನ್ನಿಯರೆ ಮರಿಯಲ್ಲಗಂತೂ ತಿಂದ್ರೆ ಆಪ್ ಜೊತೆ ಐಡಿಯಲ್ ಐಸ್ ಕ್ರೀಮ್ ಆಂಡ ನಾನು ಮರಲಿದೆ ಮರಿಯಲ್ಲ ತಿನ್ನೋದಿತ್ತು ಇಷ್ಟ ಐಸ್ ಕ್ರೀಮ್ ಮಂಡ ಜೈನಿಯನ್ ಬೈಯನಿ ಐಸ್ ಕ್ರೀಮ್ ತಿನ್ಬಿಟ್ಟು ಪ್ರೋಗ್ರಾಮ್ ತೂಡು ದಾದಂದು ಮೊಕ್ಕಲ ಮೂಡು ಸ್ವಿಂಗ್ ಅವನೇ ಕೊಡು ಹೊರ ಪೋಯಿ ಬಂದ್ಪೇರು ಹೊರ ಕೊಡ್ಚಿ ಬಂದ್ಪೇರು ಅಣ್ಣ ಇಂಕ ಆಸೆ ಅವನು ಅಂಚ ತೂಡು ಇತ್ತೆ ದಾದ ಪಂಡ ಎನ್ನ ಗಾಡಿಲ ಬೈಜತ ಇಜ್ಜಿ ನಾನು ಇಂಕ್ಲ ಒಂಜಿ 2 ಗಾಡಿ ಇಟ್ಕೋತುವ ಇತ್ತೆ ನಾನು ಮುಲ್ಪಾಡ್ದು ಅಡೆ ಮುಟ್ಟ ರಿಕ್ಷೋಡಿ ಬೋರ್ಡ್ ಹಾಕು ಅವೇ ಅವನಿ ಮಲ್ಲ ಕಷ್ಟ ಭಾರಿ ಕಷ್ಟ ಶಾರ್ಟ್ಸ್ ಬಕ್ಕ ಯೂಟ್ಯೂಬ್ ಗಂಡ ಒಂದು ಅಡ್ಡ ಹೆಂಗಲ್ಲ ಶಾರ್ಟ್ಸ್ ಗಂಡ ಸ್ಟ್ರೈಟ್ ಅಂಚಾನ ಒಂದೇ ಒಂದೇಟು ರಡ್ ಟೈಪ್ ಉಡ್ಲ ಮಂತೊಂದುಲ್ಲೆ ಯೂಟ್ಯೂಬ್ ಹೆಂಗ್ ಅಡ್ಗೆ ತಂದುಲ್ಲೆ ಅಂಚೆನೆ ಬಕ್ಕ ಒಂದೇಟು ಇತ್ತೇನು ಅಂಚಿದ ಮೇಟು ಯಾನು ಮೀನು ಫ್ರೈಗೆ ದೀಯನು ಒಂದು ಪ್ಯಾನ್ ದೀಯನು ಇಂಚಿಡು ಟೊಮೆಟೊ ಸಾರು ದೀತೆ ಅಂಚೆ ಒಂಜೇಟು ಪಟ ಪಟ ಹಾಕುನತ ಇನ್ನಂತೆ ಬೇಗನೆ ಅಂಡಿ ಇಜಿನ ಅಡಿಗೆ ಲೇಟ್ ಹಾಕುನು ಅಂಚೆ ನುಪ್ಪು ಆಲ್ರೆಡಿ ಆದು ಉಂಡೆನ್ನ ನುಪ್ಪು ಬಕೊಂಜಿ ಬೆಡ್ಶೀಟ್ ಕುಂಟು ಪುರ ಅರ್ಧ ಇರುತ್ತೆ ವಾಶ್ ಆಂಡ ಇಂಚಲ್ಲ ನಾನು ಒಂಜಿ ಟೊಮೆಟೊ ಸಾರ್ಲ ಮೀನು ಫ್ರೈ ಲಾಂಡ ಆಂಡ್
ಸಂಡೆದ ದಿನ ಉಳ್ಳದೆ ಎಷ್ಟು ಬೇಲೆ ಮಕ್ಕಳು ನಮ್ಮ ಬೀಜ ಮಾರು ಹೆಂಗೆ ತೋದಿನು ಬೇಲೆ ನಿಜ. నేను మళ్ళీ ఫ్యాన్ తెచ్చాను మీను ఫ్రైకి లేకుండా ಒಂದು ಅಪ್ಪಗಂಡ ಒಂತೆ ಶೋಕು ಕಾಯುಂಡು ಮಲ್ಲ ಒಂದೇ ಕಾಂಡ ಫ್ಯಾನ್ ದಾಂಡ ಒಂತೆ ಇಂಚೊಂಡು ನೆಟ್ಟೆಂಗ್ ಗ್ರೇವಿ ಪೂರ ಮಂಪುಲಿ ಎಲೆಲಿಯ ಟೈಪ್ ಗ್ರೇವಿ ಪೂರ ಮಂಪುಲಿ ಫ್ಯಾನ್ ಅಡಿ ಅಂಚ ಸೋನು ಇದೆಲ್ಲಗೆ ಶಾರ್ಟ್ಸ್ ಆ್ಯಂಗಲ್ ಒಂದು ಬಿ ಒಳಗೆ ಫ್ರೆಂಡ್ಸ್ ಎನ್ನ ಅಂಜಲ್ದ ಫ್ರೈ ಫಸ್ಟ್ ಕ್ಲಾಸ್ ಅದು ಬೈದಿನಿ ಭಾರಿ ಶೋಕ್ ಆತಲು ಫ್ಲೇವರ್ ಪುರ ಅದು ಒಂದು ಎಕ್ಸ್ಟ್ರಾ ಫ್ಲೇವರ್ ಪಾಡ್ದೆ ತೂಲೆ ನಿಕ್ಕಲು ಶಾರ್ಟ್ಸ್ ಅಂಚೆನೆ ನನಗೆ ಟೊಮೆಟೊ ಸಾರ್ಲ ರೆಡಿ ಆಡು ತುಲೆ ಇನಿ ಮಾತ್ರ ಸಂಡೆ ಮಾತ್ರ ಉಂಡತ ಭಾರಿ ಶೋಕದ ವನಸ್ಸು ಎನ್ನೆಲ್ಲ ಫೇವ್ರೇಟ್ ಒಂದು ಅಂಚೆ ನಿಮ್ಮೆಲ್ಲ ತಿನ್ಪೆ ನಿಮ್ಮೆ ಬಂಗುಡೆ ಪುರಾಣ ಪನ್ನೊಂದುಪ್ಪೆ ಐಟು ಮಸ್ತ್ ಮುಳ್ಳು ಮಮ್ಮಿ ಇಂಕೆ ಎಡ್ಡೆ ಹಾಪುಜಿ ಪಂಡದು ಇನ್ನೇಜಿ ಪುಳ್ಳು ತಿನ್ಪೆ ಅಂಚ ಪಕ್ಕದಾದ ಗೊತ್ತು ಆಯ್ ತಿಂದಿಜಿ ಎಂಕ್ಲೆಗ್ಲ ಎಡ್ಡೆ ಹಾಪುಜವು ಬಂಗುಡೆ ಪುರಾಣ ಎಂಕುಲೆ ತಿನ್ನೋಡ ಆಯ್ ತೆತ್ತಿ ಪಾಪ ಇಂಚಿನಾನ ಲೊಪ್ಪುಂಡು ಅಂಚೆ ಇನಿ ಮಾತ್ರ ನೀ ಪೊರ್ಲು ವನಸ್ಸು ಮನ್ಪೆ ಅಂಚ ಇಂಥ ವಿಡಿಯೋ ಇಷ್ಟ ಆದಿತ್ತು ನಾನ ಒಂದು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮದಪಚ್ಚಿ ಅಂಚೆನೆ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಂದರ್ತುಲೆ ಅಕ್ಲೆ ಮಾತೆರೆಗ್ಲ ಎನ್ನ ಉಡಲ್ ದಿಂಗಿ ಸೊಲ್ಮೆಲು ಇಂಚೆನೆ ನಿಕ್ಲ ಮಾತೆರಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.